To my channel. ಅಂಚನೆ ನಮ್ಮ ಸೊರಕೆ ತರುವಾಡು ಕೋಡ ನೇಮ ಬೂತೆತ್ತುಂಡು ಅಡೆ ಅಲ್ತಲ ವೀಡಿಯೋ ಮಂತಿದೆ. ಇನ್ನು ನೆಕ್ಸ್ಟ್ ಡೇ ನಮ್ಮ ತೋಟಕ್ಕೆ ಪೋಯಿ ಅವಳು ಮೀನು ಮತ್ತೊಂದಿಗೆ ಜಂಜಿ ಮತ್ತೊಂದಿಗೆ ಅಂತ ಪೋಯಿ ಅಂತ ನಮ್ಮ ಇತ ಗ್ರೌಂಡ್ ಗೊಬ್ಬ ಒಂದುಲ್ಲ. ಹಾಯ್ ಫ್ರೆಂಡ್, ಮೊದಲು ಹಾಯ್ ಬಲ್ಲೆ. ಅವು ವಿರಾಟ್ ಕೊಹ್ಲಿ, ವೆಸ್ಟ್ ಇಂಡೀಸ್ ವಿರಾಟ್ ಕೊಹ್ಲಿ. ಹಾಯ್. ಹಾಯ್. ಏನನ್ ಮೀಟ್ ಆದಿ ನನ್ನ ಫ್ಯಾನ್ ಎನ್ನ ಎಡ್ಡೆ ಗೊಬ್ಬರ ಬಾಲರ್ ಚೋಟ್ಲಿ ಸರ್ ಎಡ್ಡೆ ನಾನು ಮೀಟ್ ಮಾಡ್ತೀನಿ. Thanks. ಅರೆ ಅವು M S Dhoni, M S Dhoni, M S Dhoni, M S Dhoni. Friends, M S Dhoni ticket finally. Hi. Hi. Hi friends. Meet ನಿತ್ಯ. ಇಂದು ಇಂದು ಜಡೇಜಾ, ಜಡೇಜಾ. ಹಾಯ್. ಎಡ್ಡೆ ಬಾಲರ್ ಅಲ್ಲ. ಅವಳು ಎಲ್ಲೆಲ್ಲ ಜೋಕ್ರುಳ್ಳ ಒಂಚೂರು ಪಾತಿರ್ಪಕ ನೆಂದುತ್ತಲೆ ಬಂಗಾರಿ ನನ್ನ ಪುದಾರ ಪ್ರಾಂತಿ ಅಂತ. ಹಾಯ್ ಬನ್ಲೆ, ಹಾಯ್ ಬನ್ಲೆ ಬಾಬು, ಹಾಯ್ ಬನ್ಲೆ, ಹಾಯ್ ಬನ್ಲೆ ಬಾಬು, ಹಾಯ್ ಬನ್ಲೆ. ಬೆಲ ಈಶಾನಿ then aunty. Hi hi hi. Then ಅಕ್ಕ. ಇಂದೇರು. ಅಂಬೆ ಸದ್ಗುಣಂದು ಚೋಟ್ಲಿ ಬೆ ಶ್ರೀಪಾದೆ. ಅಂದ. ಗಟ್ಟಿದ ಪಾದೆ, ಗಟ್ಟಿದ ಪಾದೆ. ಇತ್ತ ಏರ್ ಮಾತಾ ತ್ರಿಶಾನ್ ಬ್ಲಾಗ್ ಚಾನಲ್ ತೂಪರ್ ಅಗಲ್ ಮರಿಪಂದೆ. ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೆಲ್ ಒಂತ್ಲೆ, ಗಂಟೆ ಒತ್ತಲಿ. ಅಂತ ಫಸ್ಟ್. ಇತ ನಮ್ಮ ತೋಡಕ್ಕೆ ಪೋಯತ ಅವಳು ಮೀನ್ ಪತ್ತುಕ ಮಲ್ಲ ತೋಡಿಗೆ ಅವಳು ಜಂಜಿಲೊಂಡಿಗೆ ಅಂಚನೆ ಪ್ಲಾಸ್ಟಿಕ್ ಪತ್ತಂದೆ ಮೀನ್ ತಿಕ್ಕಿನ ಪತ್ಯಾರ ನೈತ ಪೋಯ್ ಫ್ರೆಂಡ್ಸ್. ಯಾಲ ಪೋಪೆ ಫ್ರೆಂಡ್ಸ್, ಯಾಲ ಹೋಪೆ. ಮಲ ಮಲ ಮೀನ್ ತಿಕ್ಕೊಡದ. ಅಂದೆ. ಕಪ್ಪು ಜಂಜಿ ತಿಕ್ಕೊಟ್ಟೆ. ಉಂಟ್ಲೆ ಫ್ರೆಂಡ್ಸ್, ಉಂಟ್ಲೆ ಉಚ್ಚುಂಡು. ಓ ಉಚ್ಚು ತೂಲೆ ಫ್ರೆಂಡ್ಸ್. ಓ ಉಚ್ಚು ಫ್ರೆಂಡ್ಸ್, ಬೇಗ ಬನ್ನಿ ಫ್ರೆಂಡ್ಸ್. ಗ್ಲೋ ಉಚ್ಚು ಓಡಿಗ. ಓ ಛೆ, ಓ ಛೆ. ಕಟ್ಟಲ ಕರಿಯಾದಿಪ್ಪು. ಏ ఆయన ಮುಟ್ಟೊಚ್ಚೆ. ಫ್ರೆಂಡ್ಸ್, ನಿಗುಲ ನಿಗುಲ ಪೊಡಿಗ ಮುಟ್ಟ್ಯಾರ ಯಾನ್ ಮುಟ್ಟು ಎಂಕ್ ಗೊತ್ತು ನೆಂಚ ಪತ್ತೋಡು ಗೊತ್ತುಂಡಾ? ಏ ಬೋರ್ಚೆ. ಏ ಬರ್ತಿ ಬರ್ತಿ, ಏ ಬರ್ತಿ ಬರ್ತಿ. ಮಗವಾಡಿ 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 ಮಗ ಬಿಡಬೇಡ ಅವನ್ನ. ಶ್ರೀರಾಮ್ಪುರ ಗಲ್ಲಿ ಸುತ್ತು ಮುಂದಕ್ಕೆ ಬಂದ್ರೆ ಮಚ್ಚ ಎದ್ದು ಬಿಡಬೇಡ ಅವನ್ನ. ಒಡಿ ಮಗ ಒಡಿ ಮಗ ಒಡಿ ಮಗ ಒಡಿ ಮಗ ಬಿಡಬೇಡ ಅವನ್ನ. ಶ್ರೀರಾಮ್ಪುರ ಗಲ್ಲಿ ಸುತ್ತು ಮುಂದಕ್ಕೆ ಬಂದ್ರೆ ಮಚ್ಚ ಎದ್ದು ಬಿಡಬೇಡ. ಒಡಿ ಮಗ ಒಡಿ ಮಗ ಒಡಿ ಮಗ ಬಿಡಬೇಡ ಅವನ್ನ. ಶ್ರೀರಾಮ್ಪುರ ಗಲ್ಲಿ ಸುತ್ತು ಮುಂದಕ್ಕೆ ಬಂದ್ರೆ ಮಚ್ಚ ಎದ್ದು ಬಿಡಬೇಡ ಅವನ್ನ. ಫ್ರೆಂಡ್ಸ್, ಹುಚ್ಚುನುಂಡದ ನಮ್ಮ ಬುಡಿಯ ಐತ ಪುದರ್ ಕಟ್ಟಲಕ್ಕರಿಂದ ಅವು ಕಾಟ ಹುಚ್ಚು. ಈತ ನಮ್ಮ ಮೀನ್ ಪತ್ತರ ಹೋಯದ. ಆ ಫ್ರೆಂಡ್ಸ್. ಡಾಕ್ಟರ್ ನಿಲ್ಲ. ಬೈ bye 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 bye. ಏ ಸೇವ್ ಮಲ್ಪ್ಲೆ. ಓಯ್. ಏ ఆయన ಬದಿಗೆ. ಏ ಕಳ್ಳೆ ಇಂಚಿ. ಕಣ್ಣ ಮುಚ್ಚೆ ಕಾಡೆಗೂಡೆ ಆಟ ನಮ್ಮ ಬಾಳು. ಯಾರ್ಯಾರ ಹಣೆ ಏನೇನಿದೆ ಬಲ್ಲೋರ್ ಯಾರು ಹೇಳು. ಕಣ್ಣ ಮುಚ್ಚೆ ಕಾಡೆಗೂಡೆ ಆಟ ನಮ್ಮ ಯಾರ್ಯಾರ ಹಣೆಯಲ್ಲಿ ಏನೇನಿದೆ ಬಲ್ಲೋರ್ ಯಾರು ಹೇಳು. ಅಯ್ಯೋ ನನ್ನ ಪ್ರೀತಿ ಶವ ಚಿತೆ, ವಿಧಿಯ ನಾಟಕ. ಹಲೋ ಡಾಕ್ಟರ್, ಸೀರಿಯಸ್ ಉಂಟು, ಬೇಗ ಬನ್ನಿ ಡಾಕ್ಟರ್. ಹಲೋ, ಸೀರಿಯಸ್ ಉಂಟು, ಪೋಲೆ ಪೋಲೆ. ಬಲೆ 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 ಬಲೆ, ಚಕ್ಕಂದು ಬೇಗ ಬೇಗ. ಇಂಜೆಕ್ಷನ್ ಕೊಡ್ಲಿ. ಇಂಜೆಕ್ಷನ್ ಕೊಡ್ತಾರೆ ಡಾಕ್ಟರ್. ಅಂಡ ಸೇಫಾ? ಡಾಕ್ಟರ್, ಸೇಫಾ? ಯಾನೊಂಜಿ ತಾಲ್ಬೆತ್ ಕೊರ್ಪೆ, I ಮಧ್ಯಾಹ್ನ ಪರೋದು. ಹೌದು, ಸರಿ ಡಾಕ್ಟರ್, thanks. ನಾನು ಮಸ್ತ್ ಉಪಕಾರ ಮಸ್ತ್ ಉಪಕಾರ. ಒಂದು ಒಂದು ಫ್ರೆಂಡ್ಸ್, ಒಂದು ಒಂದು ಫ್ರೆಂಡ್ಸ್, ಒಂದು ಇನ್ನೊಂದು ಫ್ರೆಂಡ್ಸ್, ಒಂದು ಫ್ರೆಂಡ್ಸ್ ಮಾತಾಡಲೆ. ಹಾಯ್ ಫ್ರೆಂಡ್ಸ್, ಉಲ್ಪಂಜ ಅಷ್ಟೇ ಉಂಟುತ್ತಲೆ ಐತೊಳೆ ಉಂಟು ಅಂತ ಕಡ ಫ್ರೆಂಡ್ಸ್. ಬಲೆ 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 ಬಲೆ. ತುಲ ತುಲ. ಒಕ್ಕದ ಫ್ರೆಂಡ್ಸ್. ಉಂಡಾ? ಇಜ್ಜಿ ಇಜ್ಜಿ ಫ್ರೆಂಡ್ಸ್, ದಾದಾ ಪುಡಿ ನಾನ. ಇದೆ ಬಲೆ ಫ್ರೆಂಡ್ಸ್, ಕೊಂಚ ಜಂಡಿ ಜಿಗನೆ. ಫ್ರೆಂಡ್ಸ್, ಮೀನ್ ತಿಕ್ಕಿ ಜನ ಜಂಜಿ ದಿಕ್ಕನ್ನು ಬಂದೆ ತೂಕ ನಾನು. ಜಂಡಿ ಜಿಗನೆ. ಒಂದು ದೋಸೆ ದಾದ ದೋಸೆ ಒಂದು. ಕಲ್ಲು ಮಾರವು. ಶ್ಯೇ, ವೇಸ್ಟ್. ನಮ್ಮ ವೇಸ್ಟ್ ಅನ್ನು ಬರ್ತದ. ಜಂಜಿ ದಿಕ್ಕಿಜಿ. ಏ ಅಲ್ಲ. ಇದೆಲ್ಲ ತಾರೆ ಇದೆ, ರೇಟ್ ಮಸ್ತ್ ಉಂಟು, ನಮ್ಮ ಉಪಯೋಗ ಅನ್ನು ಬರ್ತದೆ. ಬಲೆ ಫ್ರೆಂಡ್ಸ್, ಪೋಯ್ ಕೇಳಾಡೆ. ಮೀನ್ ಮಾತಾಡ್ತಿ ದಾಲ ತಿಕ್ಕಿಜಿ ಅಣ್ಣ, ಒಂಜಿ ತಾಳೆ ತಿಕ್ಕಡ. ಈ ವಿಡಿಯೋ ನಿಮಗೆ ಇಷ್ಟ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್. ಬೊಕ ಬೆಲ್ ಐಕಾನ್ ಒಂಜಿ ಮರಿ ಪಡ್ತಿ. ಬಾಯ್ Come on, friends! Friends, ಮೀನ್ ತಿಕ್ಕಿಜಿ, ದಾಳ ತಿಕ್ಕಿಜಿ ಅಂಡ ತಾರೆ ಅಂತ ತಿಕ್ಕು ನಂಚ ನಾಂಟಿನ ಪೋಲ್ದುಲ್ಲೇರ ಅವಳು ತಾರೆ ಪೆಚ್ ಬಚ್ಚೈ ಪೆಚ್ಚಾರ ಅಡೆ ಪೋಯ್ತೆ. ಬಲೆ ಫ್ರೆಂಡ್ಸ್. ಅದೇ ನಮ್ಮ ಮ್ಯಾನೇಜರ್ ಬರ್ತಾರೆ, ಮ್ಯಾನೇಜರ್ ತೋಟದ. ಹಾಯ್ ಮ್ಯಾನೇಜರ್. ಮ್ಯಾನೇಜರ್ ಚಡ್ಡಿಡುಳ್ಳೇರು. ಮುತ್ತು ರಾಜ ಕಾಲಿಟ್ಟ ಸೈಡು ಬಿಡೋಲೆ. ನಿಕ್ಲೆ ತೋಟದ ಬೈದಿನಿ. ಬಜ್ಜೆ ಬಜ್ಜೆ. ಬಜ್ಜೆ ಬಜ್ಜೆ. ಕೋಡೆ ಬಾರಿ ಮಲ್ಲ ಗಾಳಿ ಬರ್ತದಂದ್ರೆ ಅಂದ. ಒಂಜಿ ಫುಲ್. ಏ, ಕಂಗಡ್ ಬಜ್ಜೆ ಇಜ್ಜಿ. ಕಂಗು ತಿಟ್ಟು ಕೊಡುದು, ಬಜ್ಜಿ ಹೊಡಿ. ಹತ್ತು ಖಾಲಿ ರೋಜಿನ ಕುಡ. ಅದೇ ಅವಳು. ಓ ಒಂದು. ಆ ಕಂಗು ದಂಡತ ಬಜ್ಜಾಯಿ ಮತ್ತಂದ್ರೆ ಮೂಲು ಬೂಡ್ದುಂಡು ಪರ್ ಕೆಲವು ಪರ್ದಿದ್ದು, ಕೆಲವು ಕಾಯಿ ಉಂಡು. ಏತ್ ಲಾಸ್. ಒಂದು ಫ್ರೆಶ್ ಒಂಜಿ ಬಜ್ಜೆಗೆ 8 ರುಪೀಸ್ ತಿಕ್ಕೊಂಡು. ಏ, ಗಾಳಿ ಬೈದನ ಕೊಡೆ, ಗಾಳಿ ಬೈದನ. ಅಂದಂದು ಬೈದನು ಬೈದನು ಕೊಡೆ ಬೈದನು. ಬೈದನ್ ಕೂಡ ಗಾಳಿ ಮಸ್ತ್ ಜೋರಿತ್ತು. ಮಸ್ತ್ ಜೋರ್ ಇತ್ತಂದ. ಎಂಚಿನ? ಗಾಳಿ. ಗಾಳಿ. ಹಾಯ್ ಫ್ರೆಂಡ್ಸ್. ಏತು ಪನ್ಪಯ? ಒಂದೇ ಬಜ್ಜೆ ಏತ್ ರೇಟ್ ಬಂದ? ಏತು? ಅಲ್ಲ, ಕೈಲಿ ಕಟ್ಟೊಂದಿಲ್ಲ ಇಲ್ಲಿ. ಫ್ರೆಂಡ್ಸ್, ಅವಳ್ದಲ್ಲ ಕೈಲಿ ಕಟ್ಪುನಿ. ಕೈಲಿ ಉಂಡಾಯ್ತಾ? ಅಯ್ಯೋ, ಕೈಲ ಉಂಡು. ಇಂದೆ ಇಂದು ಬಾರೆದ ದಿಂಡ್. ಒಯ್ತಿದ್ವಿ. ಇದು ವೈಫ್ ವೈಟ್ ಯೂಸ್. ಇಂದೆ ಇಂದು ನಮ್ಮ ಮಾತೆಲ್ಲ ಕೈಲಿ ಕರ್ತದು, ಲಾಸ್ಟ್ಗೆ ಬಾರೆದ ದಿಂಡಿ ನೀರಿಗೆ ಬಿಡುದು ಗೋಪ. ಆಂಡ ನೆಕ್ಸ್ಟ್ ಮಸ್ತ್ ಉಪಯೋಗ ಆಪುನಂಚಿನ ಒಂಜಿ ವಸ್ತು ಉಂಡು. ಹಾ, ದಾದಾ? ದಾದ ಪಂಡ, ನೆನ್ನೆ ಈ ರೀತಿ ಪುಡತ್ ದೆತ್ತಂಡ, ನೆತ್ತ ಚೋಳಿ ದೆತ್ತ ನೆತ್ತ ನೆತ್ತ ಉಳಾಯಿ ದಂಡುಂಡು. ದಂಡು ದಂಡು ಬಂದ. ನಿಕ್ಲ. ದಂಡು ಉಂಡು ದಾದಾ? ದಂಡಿನ ದಾದ ದಂಡಿಗೆ ದಾದ? ದೆಪ್ಪುದೆ. ಹಾ, ಹೋಯ್ತು. ಅಬ್ಬಾ, ಏದು ಗಟ್ಟಿ ಹೋಯ್ತಾರ. ಕತ್ತಿ ಜಾಗ, ಕತ್ತಿ ಕತ್ತಿ ಕತ್ತಿ. ಕತ್ತಿ ಉಂಟು. ಅಲ್ಲಿ ಕತ್ತಿನ ಮೆಲ್ಲ. ಇದು ಹಾ. ಟ್ಯೂಬ್ ಲೈಟ್ ಅತ್ತ? ಆ ಟ್ಯೂಬ್ ಲೈಟ್ ಲೆಕ್ಕೊಂಡುಂಡು. ಟ್ಯೂಬ್ ಲೈಟ್ ನಮ್ಮ ದೆತ್ತದ ತಿನ್ನಂದಿತ್ತಂದ ಭಾರಿ ಉಪಯೋಗ ಇಲ್ಲ. ನನ್ನ ಮೇಲೆ ಆಣೆ ಇಟ್ಟಳು. ಪಿತ್ತ ವಾತ ದೊಡ್ಡ ಪನ್ನೆ. ದಾಲ ಇತ್ತಂಡ ಬರ್ತಿದಿಗೆ. ಬಂಜಿಡ್ ಕುಜಲ್ ಬೊಕ ಸ್ಟೋನು ಪುರ ಆಂದಿತ್ತಂದ ನೆತ್ತ ದಂಡದ ಕಜಿಪ್ಪ, ನೆತ್ತ ಈ ದಂಡದ ರಸನ ಪರ್ಂಡ ಕಮ್ಮಿ ಆಪುಂಡು ಪಂತೆರ್ ದುಂಬುದದು. ನೀರಾಗ ಬೋರ್ಡ್ ಒಂಜಿ ಗ್ಲಾಸ್. ಈರಾಗ ಓಡಣ್ಣ ಒಂಜಿ ಗ್ಲಾಸ್. ತೆರಳ ಪರ್ಪುನ ಇತ್ತಿಂದ. ಚೀಪ್ ಉಂಡ, ಖಾರ ಉಂಡ. ತಿಂದು ತಗೊಳ್ಳಿ. ಖಾಲಿ ದಂಡನ ರಸ ಮಾತ್ರ ಬರ್ಪಿನ, ಬೇತದಲ್ಲ ಮಿಕ್ಸ್ ಉಂಟು. ನೆತ್ತ ದಂಡನ ಮಿಕ್ಸಿಡ್ ಬಾಡ್ದು ಕಡೆದು ಐತ ರಸನ ಮಾತ್ರ ಪರ್ಪುನಿ. ಬೇತದಾಲ ಮಿಕ್ಸ್ ಉಂಟು. ಕಜಿಪು ಮನ್ಪುನ ನೆನ್ನ ಮಾತ್ರೆಲ್ಲ ಗೊತ್ತಿತ್ತು ಹೆಚ್ಚಾದು. ಕಜಿಪು ಮನ್ಪುನ ಬಾರಿ ಸೋಕೆಲ್ಲ ಎಲ್ಲಿ ಮೂಡ್ದು ಅವೇನು ಸುಕ್ಕ ಬರಮಂತನ ಬಾರಿ ಟೇಸ್ಟ್ ಅವು. ಆ ಬಾರ ಮರ ತೊಂಡ ಆಯ್ತಾ ತಿಂದುಂಡ? ಅವು ಬಾರದ ದಂಡು ಮಾರ್ಯಾರ. ದಂಡ. ಆಯ್ನ ರಸಟ್ ಪರ್ಪುಣೆ ತಿನ್ಪುಣೆ. ಆಯ್ತಾ, ಉಪಯೋಗ ಮಾತ ಪಂಡರತ. ಆ ಕೇಂದ್ರ ತನಗೆ ಎಂಚಿನಂದು. ಹಾ. ನೆನನೆ ನಿಕಲ ಉಪಯೋಗ ಮನ್ಪೊಲಿ ಇಲ್ಲಲು, ಐನ ನಿಕಲು ವೇಸ್ಟ್ ಅನ್ಪೆರೆ ಬಲ್ಲಿ. ನಿಕ್ಲೆ ಯೂಸ್ ಮಲ್ಪೊಲಿ, ಎಡ್ಡೆ ಉಪಯೋಗ ಉಂಡು. ಆರೋಗ್ಯ ಇದ್ದಾಯ್ತಾ. ಆರೋಗ್ಯ. ಮಸಲ್ಸ್ ಪೂರ ತುಲ್ಲಿ ತಿಂದದ್ದು. ಸಿಕ್ಸ್ ಪ್ಯಾಕ್, ಸಿಕ್ಸ್ ಪ್ಯಾಕ್. ನಿನ್ನ ಮಸಲ್ ತೋಚಿ. Six pack. ಸಾಲ್. ಬೇರೆ ಸಿಕ್ಸ್ ಪ್ಯಾಕ್ ಉಂಟು ತೋರ್ಸ್. ಬಾಯ್.